ಬಡಿದಿ ಅಟಿಲ್ದ ಕೋಣೆಡುಲ್ಲಲು ನನ್ನ ಸಮಾಧಾನ ಅವಡತ್ತ ಅಂದು ಪಿರಲ ಕೋಪೋಡು ಬಡಿದಿ ಬರ್ಪುಜ ಅದನಗ ಕನ್ನಡ ಅಡ್ಲೆತ್ತಿ ಎಷ್ಟೊಂದು ಕಾಲದಿಂದ ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ. ಜೀವನದ ನೂರು ಕನಸು ನನಸಾಗಿದೆ. ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ. ಅದಾಗ ಅಟಿಲ್ದ ಕೊಂಡಿದ್ದು ಬೊಡಾಯಿ ಬೊಡೆದಿ ಮುಂಚಿ ಪತ್ತೊಂದು ಮೆಣಸು ತರುವೆ, ನಿನ್ನ ಎರಡು ಕಣ್ಣಿಗೂ ಪುರುಂಚುವೆ. ಬಾಸೆ ಜನ ಪದ್ಯ ಮಂಡ್ರದ ಶುರು ಮಲ್ತೀನಿ. ಅಕ್ಲು ಪೋಯಿருந்து ಸರ್ಬತ್ತವ ನನಲ ಅರ್ಧ ಉಂಡು ಅಕ್ಲು ಪೋಯಿருந்து. ದಯಾ ಚಿನ್ನು ಯಾನಿಡೆ ಹಾಕಿದ್ರೆ ನಿಜವಾದಲ ಬೇನೆ ಆತಂಡ ಒಲ್ತು. ಯಾನು ಪಕ್ಕಡೆ ಬೊಬ್ಬೆ ಪಾಡ್ದ ಅಟ್ಟಿಲ್ದಲೈ ಪೋಯಿನತ್ತ. ಯಾನಿರಿಗೆ ಲಟ್ಟಣಿಗೆ ತಾಗಗ ಪಣ್ಣಗೀರು ಬಡ್ಕ ಲಕ್ಕನಿದೆ. ಇರಗಿ ನಿಜವಾದಲ ಬೇನೆ ಆತಂಡ. ಎರಡು ಜನಲ ಪಾತಿರುಂಡೆ ನಿಜವಾದಲ ಬೇನೆ ಆತಂಡ, ನಿಜವಾದಲ ಬೇನೆ ಆತಂಡ. ಆತನಗ ಕಿಟಕಿಡೆ ಪಣ್ಪುಣಗೆ ಉಂಡಿಗೆ ನಿಜವಾದಲ ಇಂಕ್ಲು ಪೋತುಜ ಮುಳ್ಳುಳ್ಳು ಬಿನ್ನೇರ್ಲ ಆಲೋಚನೆ ಮಲ್ತೊಂದೇ ಅರ್ಪಿ ಪನ್ನಾಗ. ನಮ್ಮ ತುಳುನಾಡದ ಸಂಪ್ರದಾಯ ಪುರ ಪಂಡ ಕೌಟುಂಬಿಕ ವ್ಯವಸ್ಥೆ ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಉಂಡು ನಾಡ ಅವು ನಮ್ಮ ಭಾರತ ದೇಶ. ವಿದೇಶಡ್ ಕಂಡನಿ ಕುಲ್ಲುವಂತಿ ಕೋಣೆಡ್ ಗಲಾಟೆ ಹೊಂದಿತ್ತಿನ ಬಡಿದಿರ ಬಂಡೆಗಿಂದ ಅವಳು ತೂದ್ವಲ್ಲ ಏರು ಗಲಾಟೆ ಮಲ್ಪಂಡಿ ನಾಲ್ಬತ್ತು ಒತ್ತು ಕೊರ್ನ ಉತ್ತರ ಇಂಚಿನ ಗೊತ್ತುಂಡ. My children and your children are fighting with our children. ಎನ್ನ ಜೋಕುಲ್ಲ ಈರ್ನ ಜೋಕುಲ್ಲ ಸೇರಿದು ನಮ್ಮ ಜೋಕುಲ್ನೊಟ್ಟಿಗೆ ಲಡಾಯಿ ಮಲ್ತೊಂದುಲ್ಲ. ಪಣ್ಣ ಎನ್ನ ದುಂಬುದ ಕಂಡೇರಣ ಜೋಕುಲ್ಲ ಈರ್ನ ದುಂಬುದ ಬಡಿದಿನ ಜೋಕುಲ್ಲ ಸೇರಿದು ನಂಕಾಯಿನ ತೊಟ್ಟಿಗೆ ಲಡಾಯಿ ಮಲ್ತೊಂದುಲ್ಲ. ಇಂದು ಭಾರತ ಡಿಜ್ಜಾಂಡು ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ. ಮೂಲೊಂಜಿ ಕುಟುಂಬಕ್ಕೆ ದೈವ ದೇವೇರು ಪೂರ ಒಂಜಿ ಸೀಮೆಗೊಂಜಿ ದೇವಸ್ಥಾನ ದೈವಸ್ಥಾನ ಪೂರ ಉಂಡು. ಐಕೋಸ್ಕರ ಬಂದುಲೆ ವರ್ಷ ಗೋರ ಒಂಜಿ ತಿಂಗಳು ಆಟಿದಾನಿ ದುಂಬುದಕ್ಲ ಒವೇ ಕಾರಣಕ್ಕೆ ಮಲ್ತಿಪ್ಪಾಡು. ನಮ್ಮ ಇತ್ತೆ ಬಾರಿ ದುಂಬು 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 ಪೋತ ಇತ್ತ ವಿಜ್ಞಾನಡು ಕಂಡಾವಟ್ಟೆ ದುಂಬು ದುಂಬು ಪೋದು ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಜೋಕುಲು ಫೇಸ್ಬುಕ್ ಉಡುಲ್ಲ ಲಕ್ಕ. ಅಪ್ಪ ಅಮ್ಮನ ಲೋಡ್ ಡೌನ್ ಮಲ್ಪುಣ ಬಿಡುದು ಡೌನ್ಲೋಡೇ ಜಾಸ್ತಿ ಒಂದುಂಡು. ಸೆಟಪ್ ಆಪುಣ ಪ್ರಾಯಡು ಅಪ್ಸೆಟ್ ಆದು ಒಂಜ ಇಲ್ಲು ಬಿಡುದು ಬಲಿಪುಣಿ ಇಜಿನಾಡ ಪ್ರೀತಿ ಪ್ರೇಮ ಅಂದು ಪೋಪುಣಿ ಮರಿ ಮರ್ಯಾದೆ ಅಪ್ಪ ಅಮ್ಮನೊಟ್ಟಿಗೆ ಲಿವಿಂಗ್ ಟುಗೆದರ್ ಮಲ್ಪುಣ ಯೋಗ್ಯತೆ ಇಜ್ಜಂದೆ ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ the ಅರ್ಥ ಗೊತ್ತಿಜ್ಜಂದೆ. ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ ತುಲೆ FAMILY father and mother I love you, father and mother I live with you. ಫ್ಯಾಮಿಲಿನೊಟ್ಟಿಗೆ living together ಮಲ್ಪರೆ ಗೊತ್ತಿಜ್ಜಂದೆ ಫೇಸ್ಬುಕ್ ಫ್ರೆಂಡ್ನೊಟ್ಟಿಗೆ ಪೋದು ಆಯ ಪೊರ್ಲುಡೆ ತೂವೊಂಡ್ಬೆ ಪಂಡದು ಓಡೆ ಮುಟ್ಟ ಪೊರ್ಲುಡೆ ತೂವೊಂಡೆ ಫ್ರಿಜ್ಡ್ 35 ಪೀಸ್ ಮಲ್ತದಿಯೇ ತಂಪುದು ಐನು ತೂದು ಮುರಣಿ ಬಾಂಬೆ ದಯವರಿ ಕುಕ್ಕರಡ್ದಿ ನಿಕ್ಲು ನ್ಯೂಸ್ ಓದಿಪ್ಪ 25 ತುಂಡು ಮಲ್ತದು ಬೊಡೆದಿನ ಕುಕ್ಕರಡ್ದಿ. ಎಂಚಿತನ ಒಂಜಿ ಮಾನವೀಯ ಸಂಬಂಧಗಳು ದೂರ ಒಂದುಂಡು. ಮಾನವೀಯ ಸಂಬಂಧಗಳನ್ನು ಕೈತಲೆ ಮಲ್ಪುನಂಚಿನ ಅವಕಾಶನೇ ಇಂಚಿತನ ಆಟಿಕೂಟ ಈ ಒಂಜಿ ತಿಂಗೊಳ್ಡು. ಐಕಿ ಶ್ರೀಮಂತ ರಾಜಗುಳಿಗೆ ಇಂತುಲೆ ಬೊಳ್ಳವರೊಂದುಂಡು, ಟಿವಿಡು ತುಲೆ ಮಣಿಪುರದ ದಾನೆ ಒಂದುಂಡು, ಹಿಮಾಚಲ ಪ್ರದೇಶದ ದಾನೆ ಒಂದುಂಡು, ಗುಡ್ಡೆ ಗುಡ್ಡೆ ವಾಹನ ಬಜಕ್ರೆ ಪೋಯ್ಲಕ ಪೋವೊಂದುಂಡು. ಆಂಡ ನಮ್ಮ ತುಳುನಾಡಿಗೆ ಒಂಜಿ ಒಂಜಿ ಪ್ರಾಕೃತಿಕ ವಿಕೋಪ ಈತನಟ ಬರ್ತಿ ಜೀರ್ದಾಯಗ್ ನಮ್ಮ ಉಸ್ತುವಾರಿ ಸಚಿವರು ಗಟ್ಟಿ ಅದನ್ನ ಮನ ಕಾತೊಂದು. ಐಕೆ ನಣತ ಜೋಕ್ಲೆಗೆ ತುಳು ಆಚರಣೆ, ತುಳು ಸಂಸ್ಕಾರ, ತುಳು ದೈವ ದೇವರ್ನ ತುಳುನಾಡದ ಏತ್ ಸಾಮರಸ್ಯದ ನಾಟ ಏತ್ ಎದ್ದೆ ಬಂಡ ತುಳುನಾಡಿಗೆ ಏರಾಂಡ ತೊಂದರೆ ಕೊರಿಯರೆ ಒಲ್ಪಾಡ್ದವರಿಯನ್ನು ಗಾಳಿ ಪಾಡ್ದು ಆಯ ಕುಕ್ಕರಡು ಪತ್ತೊಂದು ಬತ್ತನದಾಂಡ ಅಗತ್ಯ ಇಜ್ಜಾಂದನ ಜಾಕೆಡ್ ಪೂಡಾದು ಅರ್ಧ ಜೀವ ಮಲ್ತ ಆಸ್ಪತ್ರೆಗೆ ದಕ್ಕೊಂಡು ಪೋಂಬೆ ಸಾಕ್ಷಿ ಬಣ್ಣಿಯರ ಬೂಡುಂದು ಆತ ತಾಕತ್ತದ ನಾಡು. ಐಕೆ ನಮ್ಮ ಹಿರಿಯಾಕ್ಳು ಬನ್ನಿ ನೇತ್ರವತಿ ಕುಮಾರಧಾರ ಪುಲನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೆಲು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಲು ಘಟದ ಮುದೆಲಡೆ ಜತದ ಬರ್ಪಿ ಪೊಲ್ಲುದಾನೆ ಬಯಲ ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗೆ. ಐಕೆ ಸುರುಕು ಜೋಕ್ಲೆಗೆ ಬನ್ನಡು ತುಳುನಾಡು ಪುಟದ ಅಂದಾಂಡ ಪುಣ್ಯ ಮಲ್ತಿ ಪೊಡು ಮಗ. ಐಕೋಸ್ಕರ ತುಳುನಾಡು ಇನ್ನಿದಾನೆ ಆತನ ಬಂಡ ನಮ್ಮ ನಾಡದ ಬಗ್ಗೆ ಪೂರ ಕೆಲವು ಗೊತ್ತಿಜ್ಜಿ ನನ್ನತ ಜೋಕ್ಲೆಗೆ ಅವು ಗೊತ್ತಿಜ್ಜಿ. ಐನ್ ತೆರಿಪಾವಣಂಚಿನ ಕಾರ್ಯಕ್ರಮ ಮಲ್ಪೋಡು. ಐಕೋಸ್ಕರ ಬಂದುಲೆ ಸಜ್ಜನ ಸಭೆ ನಮ್ಮ ತುಳುನಾಡದ ಪೊರ್ಲು ಎಂಚಿನ, ತುಳುನಾಡದ ತಾಕತ್ತೆಂಚಿನ, ತುಳುನಾಡಿಪುಣ ಆಚರಣೆ ಎಂಚಿನ, ಏತು ಪೊರ್ಲುದ ನಾಡು ನಮ್ಮ. ಮನೆಯೇ ಮೊದಲ ಪಾಠಶಾಲೆ, ಜನನಿ ತಾನೇ ಮೊದಲ ಗುರು ಅಂದಲೆತ್ತೆ. ಐಕ್ ಎಂಕಲ ಆಜಿ ವರ್ಷ ಇಪ್ಪುನಾಡೆ ಮುಟ್ಟ ಎಂಕಲ ಅಪ್ಪೆಮ್ಮೆ ವಾಮಂಡೆ ವೆಚ್ಚಲ ಕೊರ್ದಿಜ್ಜಾಂಡ್ ಎಂಕ್ಲೆ. ಅಂಚಾದ ತಜಂಕ್ ಬಂಡ ಎಂಚಿನ, ಕಣಿಲೆ ಬಂಡ ಎಂಚಿನ, ಪೂಂಬೆ ಬಂಡ ಎಂಚಿನ, ಅವು ಪೂರ ನಂಗೆ ಗೊತ್ತಿತ್ತು ದಾಯ ಬಂಡ ಆಜಿ ವರ್ಷ ಮುಟ್ಟ ಎಂಕ್ಲೇನು ಲೆತ್ತೊಂದು ಪೋಯಿನೇನೆ ಪೆತ್ತ ದೇವರೊಂದು ಬರಿಯಾರೆ, ತರಕಾರಿ ಕೊಯ್ಯರೆ, ಅಮ್ಮೇರು ಲೆತ್ತೊಂದು ಪೋಣಗ ತೋಟಕ್ಕೆ ಲೆತ್ತೊಂದು ಪೋಂತೀರು. ಪ್ರಾಯ ಆಯ್ನ ಹಿಡ್ದು ಬಕ್ಕ ಆಜಿ ದಿಂಗ್ ಆಜಿ ವರ್ಷ ಆನಂದ್ ಗೊತ್ತಾಪಿನಂಚ ಮಾಸ್ಟರ್ ಪೋದು ಕೈ ನಿಂಚ ಪತ್ತದು ಕೆಬಿಕ್ ಮುಟ್ಟಾಲ, ಕೆಬಿಕ್ ಮುಟ್ಟುಂಡ ಆಜಿ ವರ್ಷ ಆಂಡ್ ಪೋದು ಒಂಜನೇ ಕ್ಲಾಸ್ ಕುಲ್ಲುಲ. ಸುರುತ ಪಾಠವು ಅಗಸ, ಅಗಸ ಬಂಡ ಮಲ್ತಿನ ಅರ್ಧಿ ಅರವತ್ತನೇ ಆಟ ಮುಳುಗೊಬ್ಬೊಡ್ಚಿ. ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತಾರೆ. ವಾಮಂಡೆ ವೆಚ್ಚಲಜ್ಜ ಎಂಕ್ಲೆಲ್ಲ ಪುಣಗ ಪೆಟ್ಟಿತ್ತಿನ ಕಂಡವಟ ಪೆಟ್ಟು ಅಂಚ ಎಂಕ್ಲು ಇಂಚಿನ ಬರ್ಸ ಪುರ ಬತ್ತಂಡ ಶಾಲೆಗೆ ಪೆಟ್ಟಿಗೆ ಬೋಡಿತದ್ದು ಗುಡ್ಡೆಡುಗಳು ಅಂತ, ಗುಡ್ಡೆಡು ಗುಡ್ಡೆಡುಕೊಳ್ಳೋದು ಕುಂಟಲ ಪರಂದು ಪರಂದು ತಿನ್ನೊಂದು ಬಯ್ಯಾಗ ವಾಪಸ್. ಇತ್ತದಕ್ಕ ಪ್ರೈಮರಿ ಶಾಲೆದ ಜೋಕುಲು ಏರಂಡ ಗುಡ್ಡೆಡು ದಿಕ್ಕಾಡಿಗೆ ಪೆಟ್ಟದ ಬದಲಿಗೆ ಕೆತ್ತಿ ಕೊರ್ಪೆ, ಪೇರು ಕೊರ್ಪೆ, ಬೂಕು ಕೊರ್ಪೆ, ಸೈಕಲ್ ಕೊರ್ಪೆ, ಚಪ್ಪಲ್ ಕೊರ್ಪೇರು, ಯೂನಿಫಾರ್ಮ್ ಕೊರ್ಪೇರು, ಪೂರ ಕೊರ್ಪೇರು, ಒಣಸ್ಸು ಕೊರ್ಪೇರು. ಪ್ರೈಮರಿದ ಜೋಕುಲು ಕರೆಕ್ಟ್ ಶಾಲೆಗೆ ಪೋಂದುಲ್ಲ. ವಾಟ್ಸ್ಆ್ಯಪ್ ಪೇಪರ್ ಬರ್ಪಣ ವಿಚಿತ್ರದಾದ ಬಂಡ ಕಾಲೇಜಿನ ಜೋಡಿ ಗುಡ್ಡೆಯಲ್ಲಿ ಬತ್ತೆ ಇಂದುದಾಯೇ ಗುಡ್ಡೆಗೆ ಬೋಂದು ಮಣದಣಿದ ಪೇಪರ್ಡ್ ಗುಡ್ಡೆಯಲ್ಲಿದ್ದ ಚಿರತೆ ನಾಡಿಗೆ. ಅವು ಪ್ರಿನ್ಸಿಪಾಲ್ ನಾಡು ತಿರ್ತು ಬರ್ಪಣ ನಿಕ್ಲ ರಡ್ಡು ಜೋಕುಲು ಗುಡ್ಡೆಡು ಇಂದು ಅಪ್ಪಗ ನೆಕ್ಕು ಪಣ್ಪುಣೆ ಎಜುಕೇಶನ್ ಇಜ್ಜಿಂದ ಜವಾಬ್ದಾರಿ ಇಜ್ಜಿಂದ ನನತ ಜೋಕ್ಲೆ ಕಲ್ಪಾವಡಾಯನ ಜವಾಬ್ದಾರಿ. ಈತನ 1500 ರೇಸ್, 800 ಮೀಟರ್ ರೇಸ್ ಸ್ಪರ್ಧೆ ಮಲ್ಪುಣಗ ನಂಕದಾನೆ ಜೋಕುಲ್ಡ ಫಸ್ಟ್ ರಡ್ ರೌಂಡ್ ಟ್ರ್ಯಾಕ್ ಬಲಿಪು ఒక ತಿಕನ ಐಟೆ ಬಲಿಪು ಫಸ್ಟ್ ಬಲ ಈತೆ. ಅಂಡ ನನತ್ತ ಜೋಕ್ಲೆಗೆ ಬೋಡಾಯ್ನೆ 1500 ಮೀಟರ್ದ ರೇಸ್ ಹತ್ತು ಬಂದುಲೆ ಲಿಂಬೆ ಚಮಚ ಓಟ ಚಮಚಡ್ ಲಿಂಬೆದೀದು ಐನು ಬೂರಂದ ಲೆಕ್ಕ ಈ ಗುರಿ ಮುಟ್ಟೋಡೊಂದು ನನತ್ತ ಜೋಕ್ಲೆ ಕಲ್ಪಾವಡದಾಯ ಬಂಡ ನಿಕ್ ಜವಾಬ್ದಾರಿ ಇಪ್ಪಡು, ಅಪ್ಪಮ್ಮನ ಮರ್ಯಾದಿಲ್ಲ ನಿನ್ನ ಮರ್ಯಾದಿಲ್ಲ ತಿರ್ತು ಬೂರಂದ ಲೆಕ್ಕ ನಿನ್ನ ಜೀವನವನ್ನು ನಡಪಡೊಂದು ಪೋಲ ಐಕೆ ಲಿಂಬೆ ಚಮಚ ಓಟ ಅಂತ. ಇತ 1500 ಮೀಟರ್ ರೇಸ್ ರೇಸ್ ಆದು ನಂಗೆ ಜೋಕ್ಲು ಬೇಗ ಬೇಗ ಕಲ್ಪೋಡು. 2ನೇ ವರ್ಷದ ಬರ್ತ್ಡೇಗೆ ಕೆಲವಿಲ್ಲ ಅಲ್ಲಿ ಕೇಳ್ಬೇಕು ಓಡೆ ಸೇರ್ಸಾವಣೆ ಮಲ್ತಾರೆ ಪುಟ್ಟನು 2 ವರ್ಷ ಅಂಡೆ ಆತಿ ಓಡೆ ಸೇರ್ಸಾವಣೆ ಯಾಕಿತ ಜೋಕುಲ್ಲ ಕೇಳೊಂದುಲ್ಲ ಅಪ್ಪ ಅಮ್ಮನೊಂಜಿ ಓಡೆ ಸೇರ್ಸಾವಣೆ ಓಳು ವೃದ್ಧಾಶ್ರಮ ಉಂಡು ಬೇಡ ನಂಗೆ ಅರ್ಜೆಂಟ್ ಇತ್ತಲೆಕ್ಕನೆ ಹಾಕ್ಲಿಕ್ಕೆ ಅರ್ಜೆಂಟ್ 3.5 ವರ್ಷದೊಕ್ಕ ಬೂಕು ದಾಟಿ ವಾಡು ನೀ ಕಲ್ಪು. ಒತ್ತಡ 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 ಕೊರ್ದು ಕೈಟೊಂಜಿ ಮೊಬೈಲ್ ಕೊರ್ದು ನೀನು ಒತ್ತಡ ಅಂದ ಬಂಡು ಜತ್ತ ಮುರಣಿ ಬತ್ತು ನ್ಯೂಸ್ ಇಂಚ ಒಂದುಂಡು ಜೋಕಲ್ನ ಕೈ ಏತೋ ಜೋಕಲ್ ಅಡ್ಮಿಟ್ ಆಯ ಒತ್ತದು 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 ಕಣ್ಣುದಲ್ಲ ಮೆದುಳ್ದಲ್ಲ ಕೈತಲ್ಲ ಕಂಪ್ಲೀಟ್ ನರ ಬೇಲೆ ಮಲ್ಪಣ ಉಂತುದುಂಡು ಇತ ಉಂತಿ ಬೆಟ್ಟಿಗೆ ಇಂಚ ಆಪಣದು ಮುರಣಿಯವರು ಅಡ್ಮಿಟ್ ಆಯ ಅಂತ ತೋಜ್ಪಾಯರು. ಅಪಗ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವಂತಹ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇನಿ ನಮ್ಮದಾಲ ಅಡಿಗೆ ಮೇಲೆ ಅಣ್ಣದಂಡ ಜೋಶಿಯರ್ ಡಬೋದಿಗೆ ಎನ್ನಾಗ ಜೋಶಿಯರ್ ಪಣ್ಪೇರು ಅವಾಗ 7 ನಡತ್ತೊಂದುಂಡು ಬೊಕ ರಾವು ಅವಳುಂಡು ಕೇತು ಮೂಲುಂಡು ಆಕಬೆ ಮಾತ್ರ ಕೆಪ್ತಾಂಡೆ ಗಿರೆಗೆ ಹೆಲ್ಮೆಟ್ ಪಾಡೊಂದೇ ಜೆಪ್ಪುಲಿ. ಅಂಡ ನಮ್ಮ ಇಲ್ಲಲ್ದಂಜಿ ಸಿಮ್ಮಲ ನೆಟ್ವರ್ಕ್ಲ ಇಡೀ ನಮ್ಮ ಕುಟುಂಬನ ಹಾಳು ಮಲ್ತೊಂದುಂಡು, ಇಡೀ ನಮ್ಮ ಜೋಕ್ಲಿನ ಹಾಳು ಮಲ್ತೊಂದುಂಡು ಒಂದು ವಾ ಜ್ಯೋತಿಷ್ಯರ್ಲ ಪಣಿಯರ ರೆಡಿ ಇಜ್ಜಿರ್ದಾಯ ಬಂಡ ಜ್ಯೋತಿಷ್ ಶಾಸ್ತ್ರ ಬರಣಗ ಸಿಮ್ಮಿಜ್ಜ. ಇತ್ತೆ ಹೆಚ್ಚಿನ ಅಪಾಯಲು ಹೆಚ್ಚಿನ ಜೋಕುಲು ಪೂರ ನಮ್ಮನ್ನು ಬುಡಿದು ಪೋಯರೆ ಕಾರಣ ಅವು. ಐಕೋಸ್ಕರ ಬಣ್ಣೆ ನಮ್ಮ ತುಳುನಾಡು ಪುಟ್ಟುದ ಅಂಡ ನಮ್ಮ ಪುಣ್ಯಮಲ್ತಿ ಪೋಡು ಪಣ್ಪುಣಂಚಿನ ಒಂಜಿ ಜ್ಞಾನ ನಮ್ಮ ಜೋಕ್ಲೆಗ್ ಪುಟ್ಟಾವಡು. ಅಂಡ ಇನಿದಾನೆ ಅದನ್ನ ಮಂಡ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಸೇರಿಸಿ ಬೆಟ್ಟಿಗೆ ಇಲ್ಲ ತುಳುವಾತರ ಬಿಡು ಪುಜೀರ ಪುಚ್ಚೆ ಬಂಡ್ರೆ ಅಲ್ಲಿ ಬಾಲೆ ಕೆಲವಿಲ್ಲ ಪುಚ್ಚೆ ಬಂಡ್ರೆ ನೆರ್ಪೇರು ಪುಚ್ಚೆ ಬಣ್ಣಿಯರ್ನ ಅಲ್ಪ ಸಾರ ಕಟ್ಟದಿನಿ ಕ್ಯಾಟ್ ಮಾಡ ನೆರ್ಪುಂಡಲ ಬಾಲೆ ಇಂಗ್ಲೀಷ್ ಡೇ ನೆರಡು ಅಂದಕ್ಲ ಸ್ಟೂಪಿಡ್ ಒನ್ ಪೆ ಅಮ್ಮೇರೆ ಅರವಣ್ ಪೇರು ಕುಪಿಡುವಡ್ ಚಿಲ್ಲೋಟೆಡೂರು ಅರೆಗೆ ಅರ್ಥ ಗೊತ್ತಿಜ್ಜಿ ಸೇರ್ಸಾದ ರಾಸ್ಕಲ್ ಅಂದ ನೆರ್ಪೆ ಅಪ್ಪೆಗೆ ರಸ್ಕ್ ಬಡ್ಚಮ್ಮ ಇನಿ ಆಮ್ಲೆಟ್ ಮಲ್ಪುಗ ಅಂತ ಒಟ್ಟು ಇಂಗ್ಲೀಷ್ ಇಂಗ್ಲೀಷ್ ಕಲ್ಪಡು. ಇಂಗ್ಲಿಷ್ ಏತು ಇಂಟರ್ನ್ಯಾಷನಲ್ ಶಾಲೆಗೆ ಬೋಡಂಡ ಪೋಡು ಬಂದುಲೆ ತುಳುನಾಡದ ಪ್ರತಿ ಇಲ್ಲ ನಮ್ಮ ಮಾತೃಭಾಷೆ ತುಳು ಅಂಡಂದಾಂಡ ಜೋಕುಲ್ಡ ತುಳುವೇ ಪಾತೆರ್ ಪಾವಡು ಇಜ್ಜಿಂದಾಂಡ ನಮ್ಮ ತುಳುನಾಡು ಉರಿ ತುಳುವೇ ಪಾತೆರ್ ಪಾವಡು. ಇಂಗ್ಲಿಷ್ ಕಲ್ಪಾಡು, ಬಾಕಿದ ಭಾಷೆ ಕಲ್ಪಾಡು, ನಮ್ಮ ಇಲ್ಲ ತುಳು ಬತ್ತುಜಿಂದಾಂಡ ಈ ತುಳುನಾಡದ ಸಂಸ್ಕಾರ ಗೊತ್ತಾಪಣ ಇಂಚ. ನಾನು ಪೋಯಿನವಳು ಪಂತೆ ತರವಾಡದ ಒಂಜಿ ಕಾರ್ಯಕ್ರಮಕ್ಕೆ ಬೋದಿತ್ತೆ. ಅವಳೊಂಜಿ ತಿಗಡು ಭಯಂಕರ ಹೋಮ ಒಂಜಿ ನಿಮಾಡು ತಿಗಡು ನೇಮ ಆ ಒಂದುಂಡು ಲಕ್ಷ ಗಟ್ಲೆ ಒಂಜಿ ಎಲ್ಲಿಯ ಬಾಲ ಎಂಚನೆ ಕುಲ್ಲುದಿತ್ತನು ಮಿತ್ತದು ಒಂದು ಆ ಬಾಲ ನಿಂಚಲ್ಲಿ ಎತ್ತದ ಕೇಂಡೆ ನಿನ್ನ ಪುದರೆಂಚ ಮಗ ಆತನಗ ಅಪ್ಪಮ್ಮೆ ಬತ್ತ ಬಂಡಿರಿ ಇಜ್ಜಿ ಸರ್ ಇಜ್ಜಿ ಏನ್ಕಲಿ ತುಳು ಪಾತೆರ್ನೇ ಬಿಡು ಪೂಜಾ ಇಂಗ್ಲೀಷ್ ಡೇ ಪಾತೆರುಡು tell your name to this ಮಂಜಲ್ ಮಾಮ ಅಂಡಿ ಬತ್ತನೇ ನೇಮ ಹೋಗು ನೇಮ ಬಂಡಿಯರ ಪುದರ್ ಬಂಡ್ರ ಗೊತ್ತಿಜ್ಜಿ ನೇಮ ಬಿರಿಂಡು ದೈವ ಬೂಲ್ಯ ಕೊರ್ಲು ಬೂಲ್ಯನ್ ಪತ್ತೊಂದು ಮಗೆ ಅಮ್ಮೆರಡಕ್ಕೆ ಏನ್ಬೆ what is this ಪಪ್ಪ ಅಮ್ಮೆರ್ನ ಟೈರ್ದ ಗಾಳಿ ಪೂರ ಪೋಂಡು ದಯೆ ಇಂಗ್ಲೀಷ್ ಬೂಲ್ಯಗು ಶಬ್ದನೇ ಇಜ್ಜಿ ನಿಕ್ಲು ಗೂಗಲ್ ದ ಕೇಂಡ್ಲೆ what is ಬೂಲ್ಯ ಅಂದ ಅವು ಕೇಂಡು ಓಲ್ಯ ಅಂದ ಅದನಗ ಅಮ್ಮೆರ ಮರ್ಯಾದೆ ಒರಿಪಾಯರದಾನೆ ಮಂಡೇರು that is leaf plucking from the tree folding it inserting some ಗಂಧದ ಪೊಡಿ ಮಂಜಲದ ಪೊಡಿ ಕುಂಕುಮದ ಪೊಡಿ just like pizza and burger you know this is called ಬೂಲ್ಯ ಅಂಡಿ ಎಲ್ಲ ಬಾಲೆ ಮಲ್ಲ ಪುಣ ಅಮ್ಮೇರು ಪೋಪೇರು ದೈವ ದೇವರನ್ನ ಎದುರುಡುಂತದ್ದು ಇಂಗ್ಲೀಷ್ ಇರಲಿ ಪುಣ್ಣ. I welcome mister Guliga to Mane Manchav. I welcome Panjurli to Mane Manchav. ಅದು ಬರುವ ದೈವ ಅಂತ ವಚನ. ಈ ಭ್ರಮೆ ಉಂಡತ್ತ ನಮ್ಮ ಐಕೆ ತುಳು ನಮ್ಮವು ಮಾತೃಭೂಮಿಲ ಮಾತೃಭಾಷೆ ಅಲ್ಲ. ಐಕೆ ತುಳುನಾಡದ ಜೋಕುಲು ತುಳು ಬಾತೆರಲ್ಲ ಮೀಡಿಯಮ್ಗೆ ಪೋಯಿ ಬಿಟ್ಟಿಗೆ ನಮ್ಮ ಏಪಲ ಅಬ್ಜೆಕ್ಷನ್ ಪಾಡ್ರ ಬಲ್ಲಿ ಪಾಂಡದ ಅನೆಕ್ಕದಾನೆ ಸಂಸ್ಕೃತ ಡೊಂಜಿ ಶ್ಲೋಕ ಕೊರ್ತೇರು ಜೋಕುಲು ಆತ್ಮಹತ್ಯೆ ಮಲ್ಪೆರವಲ್ಲಿ ವಜ್ರಾದಪಿ ಕಠೋರಾನಿ ಮೃದು ಕುಸುಮಾದಪಿ ನಿಕ್ ಏತು ಬಂಗ ಬತ್ತನ್ಲ ಆತ್ಮಹತ್ಯೆ ಮಲ್ಪೆರ ಪೋಡ್ಚಿ ಮಗ ಮಾರ್ಕ್ ಕಮ್ಮಿ ಬತ್ತನ್ಲ ಲಡಾಯಿ ಇದು ಗುವೆಲುಗಳಾಗಿರ ಪೋಡ್ಚಿ ನಿನ್ನ ಮನಸ್ಸಿನ ಬಂಗ ಬಣ್ಣಗ ವಜ್ರದಾತು ಗಟ್ಟಿ ಮಲ್ತನು. ಇನಿ ಜೋಕ್ಲೆಗ್ ಬಂಗಾನ ಎದುರಿಸವನ ತಾಕತ್ತಿಜ್ಜಿ ಒಂಜಿ ಪಾತಿರದ ರಡ್ಡು ಪಾತಿರ್ನಾಗ ಆತ್ಮಹತ್ಯೆ ಒಂಜಿ ಪಾತಿರದ ರಡ್ಡು ಪಾತಿರ್ನಾಗ ಚೂರಿ ಇರಿತ ಒಂಜಿ ಪಾತಿರದ ರಡ್ಡು ಪಾತಿರ್ನಾಗ ಇತ್ತಿನ ಎತ್ತಿನ ನೆಲಕ್ಕ ಹಾಕುಣಿ ಯಾಕೆ ಏತು ಬಂಗ ಬತ್ತನ್ಲ ವಜ್ರದ ಲೆಕ್ಕ ನಿನ್ನ ಮನಸ್ಸನ್ನು ಗಟ್ಟಿ ಮಲ್ತೋನು ಮೃದು ನೀ ಕುಸುಮಾದಪಿ ಬಂಗದಕ್ಲೆನ್ ತೂನಾಗ ಮನಸ್ಸು ಎಂಚೆ ಪೊಡುವಂಡ ಆತ ಮೆತ್ತೆನ ಅವಡಿಗೆ ಪೂತ ಆ ಒಂಜಿ ಸಂಸ್ಕೃತ ಶ್ಲೋಕ ಒಂಜಿ ಇಂಗ್ಲೀಷ್ ಮೀಡಿಯಂದ ಪೊಣ್ಣಾಡ ಭಾಷೆ ನೋಡು ಬರೆದು ಗೊತ್ತೀರಿ ಕೊರ್ನೆ ಇಂಗ್ಲೀಷ್ ಆ ಪೊಣ್ಣು ಬತ್ತು ಶುರು ಮಲ್ತಾರೆ. I respect all the dignitaries on the dais. I will start my speech by telling a Sanskrit shloka. ವಜ್ರದಪಿ ಕುಟ್ರಾಣಿ ಮೃದುನಿ ಕುಸುಮಣಪಿ. ಶ್ಲೋಕ ಬರೇನ ಆಯ್ತಂಡ ಮಿತ್ತಿಡ್ದು ಜಾರೊಂದು ಹತ್ತದ ನ್ಯೂಟ್ರಲ್ ಮಾಡ್ತದೆ ತಿಕಣ ಒಂಡಗು ಬುರ್ದು ಸೈಕಾಂಚಿ ಎಂಚಿನ ಅರ್ಥದ ಶ್ಲೋಕ ಈ ವಜ್ರಾದಪಿ ಕಠೋರಾಣಿ ಮೃದುನಿ ಕುಸುಮಾದಪಿ ಪೋದು ವಜ್ರದ ಪೀನ್ ಕುಟ್ರಾಣಿ ಮಾಡ್ತದೆ ಕುಸುಮಣ ಪೀನ್ ಸ್ಟೇಜ್ ಐಕೋಸ್ಕರ ಪಣ್ಣೆ ನಮ್ಮ ತುಳುನಾಡ ಸೀಮೆ ಪಂಡ ಐಕೊಂಜಿ ಸಪರೇಟ್ ಆಯ್ನಂಚಿನ ಉಂಡು ಐಕ ನಮ್ಮ ಹೂವೇ ಮೀಡಿಯಂಗೆ ಪೋವಾಡು ಇಂಚಿತ್ತನ ಆಟಿ ಕೂಟದ ಪಕ್ಕ ಪೂರ ಜೋಕ್ಲೇನ್ ಲೆತೊಂದು ಬರ್ತದೆ ಇಂಚ ಪೂರ ಇತ್ತುಂಡು ದಯಪಂಡ ಡ್ರೈವಿಂಗ್ ಒಳಪಣಗ ತೂಲೆ ನಿಕ್ಕಲು ಪಿರವಡು ತೂಪಣ ಗ್ಲಾಸ್ ಇತ್ತೇ ನಮ್ಮನ್ನ ಎದುರು ಕೊಣಪುಂಡು ಪಿರವು ತೂಪಣ ಗ್ಲಾಸ್ ಇಜ್ಜಿಂದ ಅಂಡ ಡ್ರೈವಿಂಗ್ ಏತು ಬಂಗ ಆಪಣದು ಡ್ರೈವರ್ ನಕಲಕೇನು ಐಕ ನಮ್ಮ ನಡತು ಬತ್ತನ ಹಿಂದಿಯಕಲ ಕೊರನಂಚಿನ ಸಾದಿನ ತೂಂಡ ಮಾತ್ರ ನಮ್ಮ ಜೀವನಡು ನಮ್ಮ ದುಂಬು ಪಾಯರ ಸಾಧ್ಯ ಉಂಡು. ಐಕ್ ಇನ್ನಿತ ಜೋಕ್ಲೆಗ ಅವು ಕೊರ್ನಾಗ ಆಜಿ ವರ್ಷ ಮುಟ್ಟ ಎಡ್ಡೆ ಶಬ್ದಗೆ ಎನ್ಪಾಲೆ ಅಂಡಿ. ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಎಡ್ಡೆ ಸಂಗೀತಕ್ಕೆ ಎನ್ಪಾಲೆ ಆಜಿ ವರ್ಷ ಮುಟ್ಟ ಶಿಶುರ್ವೇತ್ತಿ ಪಶುರ್ವೇತ್ತಿ ವೇತಿರ್ಗಾನ ರಸಂಪಣಿ. ಶಿಶುಕ್ಲೆಗೆ ಪಶುಕ್ಲೆಗೆ ಉಚ್ಚುಗು ಸಮೇತ ಸಂಗೀತಡು ಮನಸ್ಸು ಬದಲಾವಣೆ ಆಪಣಂಚಿನ ಅವಕಾಶ ಉಂಡು. ಆಜೆಡ್ದು 14 ವರ್ಷ ಮುಟ್ಟ ಮಣ್ಣದ ಕರಮಲ್ಪುಲೆ ಕಮಲ್ಪುಲೆ ಮಣ್ಣದ ಕರಮಲ್ಪುನಕ್ಲೆ ತೂಲೆ ಒಂಜಿ ಕೈ ಉಳಾಯಿಪುಂಡು ಒಂಜಿ ಕೈ ಪಿದಾಡದು ತಟೋ ಒಂದಿಪ್ಪುಂಡು ಮೋಕೆದ ಕೈನಂತೆ ಉಳಾಯ್ದಿಲ್ಲ ಅಂದಿ. ಇನ್ನು ಲಕ್ಷಗಟ್ಟಲೆದ ಟಿವಿ ಇತ್ತನ್ಲ ರಿಮೋಟ್ ಇಪ್ಪುಣೆ ಒಂಜಿನ ಕ್ಲಾಸ್ದ ಬಾಲೆಡತ್ತ ನಮ್ಮ ಮಲ್ಲಕ್ಲ ದಮ್ಮಯ್ಯ ಕುರುವಂಗರು ಕುರುಬುಡ್ಡ ಬಾಬು ಊರ ನ್ಯೂಸ್ ತೋಪ ಬಾಬಾ ಬಾಬಾ. ಆತ ಮೋಕೆ ತೋಜ್ಪಾಡ್ಚಿ ಮೋಕೆದ ಕೈನ ಉಳಾಯ್ದು ಇದು ತಪ್ಪು ಮಲ್ಪಣಗಂದು ತಪ್ಪು ಮಗ ಸಬೆಟ್ಟು ತಿರುಗು ತುಯ್ಯರ ಬಲ್ಲಿ ಈ ಎದುರುಡು ಕುಲ್ಲುದ ಇಂಚಿ ಕೇನೋಡು ಮಗ ಐನ್ ಪೂರ ಬಾಯಿಡಿತ್ತು ತಿನ್ನೋ ಒಂದು ಆರು ಪಣ್ಪುನೆಲ್ಲ ಕೇನೋಡು ಮಗ ಅಂದು ಇಂದು ತಟ್ಟದು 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 ಎಂಚ ಜೋಕ್ಲೆಗೆ 14 ವರ್ಷ ಮುಟ್ಟ ಶೇಪು ಕೊರ್ಪಣ ಐಕ್ ಸಂಸ್ಕಾರ ಅಂದು ಪುದಾರು. ಸಂಸ್ಕಾರ ಪಂಡ ಅವು ಏಮಂಡ ಜೋಕುಲ್ನ ಮನಸ್ಸನ್ನು ಅರ್ಥ ಮಾಡ್ಕೊಂಡು ಆಜಿ ವರ್ಷ ಮುಟ್ಟ ಒತ್ತಡ ಕೊರಡ್ಚಿ ಬಂಡಿರು ಬಂಡಿ ಸ್ಪೀಡ್ ಬೋರ್ಡ್ ನಾಡ ಹಾಕೊಡಾಯ್ನೆ ಬೋರಿ ಬಂಡಿಗ ಇನ್ನು ಜೋಕ್ಲೆಗೆ ಮೂಜಾರೆ ವರ್ಷೋಡು ಎತ್ತು ಪೆಟ್ಟು ಬಾಡದು ಕಲ್ಪಾವಣದು ಓ ದೇವರೇ. ಆಜಿ ವರ್ಷ ಮುಟ್ಟ ಪ್ರಕೃತಿ ಮಲ್ಲ ಮಲ್ಪುಲೆ ಪ್ರಾಕೃತಿಕ ಸಂಬಂಧ ಇಪ್ಪಡು ತಾಂತ್ರಿಕ ಸಂಬಂಧ ದೂರ ಮಲ್ಪುಲೆ ಐಕ್ ಆಜಿ ವರ್ಷ ಮುಟ್ಟ ಆ ರೀತಿ ಎಡ್ಡೆ ಶಬ್ದ ಕೇಳ್ಪಾಲೆ ಮನಸ್ಸು ಅರಳಿಸಾವಣ ಶಬ್ದ ಎಡ್ಡೆ ಶಬ್ದ ಕೇಂಡ ಜೋಕುಲ್ಲ ಎಡ್ಡೆ ಮಲ್ಪುವ ಮರಣ ಆನಿಯವರೆ ಪಂತೆ ಆತ ತೋಟಕ್ಕೆ ಪೋಯಿ ನೀರಿ ಅಪ್ಪನೊಟ್ಟಿಗೆ ಪಂತಿ ಬರಿ ಪೆರ ಪೋತಿ ಪಂತಿ ಬರಿ ಪೆರ ಪೋದು ಅರ್ಧ ಗಂಟೆ ನಡೆದಕ್ಕ ತೋಡು ಹಿಡಿದು ಇಂಚಾಳ ತಂದು ಬರ್ತೆ ಟೊಂಕ ಒಳ ಅಮ್ಮ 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 ಅಂದು ಇಂಚಿನ ಭಾಷೆ ಕೆತ್ತನೆ ಏನು ಅಲ್ಪಣೆ ರಟ್ಟವಣ ಬಿಡ್ದು ಇಡೆ ಮುಟ್ಟ ಪತ್ತೊಂಬತ್ತ ನನ್ನ ಕಿರ್ಮೆರ ಸುರು ಮಲ್ಪು ಅವು ಕಂಬಳಿ ಬರಿ ಗೊತ್ತುಂಡ ನಿಕ್ಕು ಅವಳೆದತ್ರ ಅಟ್ಟವಣೆ ಎತ್ತ ಆ ಕಂಬಳಿ ಬುರಿ ಬಂಡೆ ಭಾರಿ ಶೋಕದೊಂಜಿ ಪದ್ಯ ಬಂಡೆ. ಕಂಬೊಳಿ ಪೊರಿ ಎನ್ನ ಬಲತ ಕಾರಿಗೆ ಪಡ್ತುಂಡೆ ಕಂಬೊಳಿ ಪೊರಿ ಎನ್ನ ಬಲತ ಕಾರಿಗೆ ಪಡ್ತುಂಡ ಪಂಡಜ ಪಂಡಜ ತೋಟೊಡು ಕಂಬೊಳಿ ಪುರಿ ಉಂಡುದು ಪಂಡಜ ಎಕಡೆ ಬನ್ನಗ ನಮ್ಮ ತೋಟೊಡು ಕಂಬೊಳಿ ಪುರಿ ಉಂಡುದು ಪಂಡಜ ಪಂಡಜ ಪಂಡಜ. ಹೊರಗಡುಂಡು ಬೇರೆ ಮಧ್ಯಮಾವಧಿ ರಾಗಡುಂಡುದುಲೆ ಎತ್ತು ಶೋಕದ ಒಂಜಿ ಕಂಪೋಸ್ ಇನ್ನಿತ ಕೆಲವು ಜೋಕ್ಲೆಗೆ ಈ ಪದ್ಯಗ ನಲಿಪೇರ ಬಂಡ ಒಯ್ತು ದಕ್ಕು ಬೇರೆ ಐಕೆ ಸ್ಟೆಪ್ ದಿಕ್ಕುಜಿ ಇತ್ತದ ಸ್ಟೆಪ್ ಲಾತಿ ವಾಪಸ್ ಬತ್ತುಂಡು ಬತ್ತುಂಡು ಇಜ್ಜಿನ ಪಂಡಿತರ ಅಡಿಗೆಲೆ ತೊಂಬೋಡ ಇತ್ತದ ಡ್ಯಾನ್ಸ್ ತುಲೆ ನಿಕ್ಲೆ ಡ್ಯಾನ್ಸಾ ಸರ್ಕಸ ಫೈಟಿಂಗ ಒಂಜಿಲ ಗೊತ್ತಿ ನೆಕ್ ಜೋಕುಲು ನಲಿಪೋಡಂದಾಂಡ ಐಕ್ ಮಿಕ್ಸ್ ಮಲ್ಪು ಡ್ರೈ ಆಪುಜಿ ಐಕ್ ಮಿಕ್ಸ್ ಮಲ್ಪು ಇಜಿನ ಪದ್ಯ ಪಂಡ ಡ್ರೈ ಒಯ್ನು ಗುದ್ದು ನೇನು ಪಾಡದು ಮಿಕ್ಸ್ ಮಲ್ ಮಿಕ್ಸ್ ಮಲ್ತದ ಪಾಂಡ ಈ ಲೆಕ್ಕ ನಲಿ ಹಕ್ಕಿರ್ ಮಿಂಗೆ ಹಂಡ ಬಟ್ಟೆ ದಡಿಗೆ ಬಂದು ಚಟ್ಟಿಡು ಬೊಂಡು ಬಡಿಗೆ ಖುಷಿ ಸಂಗೀತನೇ ಕೆಲವು ಜೋಕ್ಲೆ ನಿನ್ನೆ ತಪ್ಪಾವಣೆ ಐಕೋಸ್ಕರ ಎಲ್ಲೇ ಪುಣಕ ಎಡ್ಡೆ ಮ್ಯೂಸಿಕ್ ಏನ್ ಪಲ್ಲೆ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು M U S I C M ಪಂಡ ಮೆಲೋಡಿ ಎಮ್ ದೆಪ್ಪುಲೆ ಮ್ಯೂಸಿಕ್ ಇದ್ದು you sick you sick ಪಂಡ ಈ ರೋಗಿಂದೆ ಅರ್ಥ ಅಂಚಾದ ಕೆಲವು ಪದ್ಯಲ್ಲೂ ರೋಗದನ ರಾಗದನ ಅಂತ ಗೊತ್ತಾ. ನಿಂತಲ್ಲಿ ನಿಲ್ಲಾಂಗಿಲ್ಲ ಕುಂತಲ್ಲಿ ಕೂರಾಂಗಿಲ್ಲ ನಿಂತಲ್ಲಿ ನಿಲ್ಲಾಂಗಿಲ್ಲ ಕುಂತಲ್ಲಿ ಕೂರಾಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್. ಡಾಕ್ಟ್ರೇಟ್ ಅವನ್ಲೇಬೋದು ಅವು ಮೂಲವ್ಯಾಧಿ ಅಮ್ಮ ಟೈಸನ್ ಕೋರಿ ಹೆಚ್ಚ ತಿನ್ನೋಡ್ಚಿ ತಿಂದುಂಡಲ್ಲ ನಾಳೆ ಮೈಸೂರದ ಪರಂದು ತಿನ್ಲಿ ಅವು ಬೊಲ್ಪುಗು ನಿಕ್ಲು ಪಾಡುನ ಒತ್ತಡಾಡದಾದ ಇಂಚಪುರ ಆಪುಣೆ. ಏಕೆ ಗೀತಾ ಸಾಹಿತ್ಯ ಸಂಭ್ರಮಡು ಸಾಹಿತ್ಯ ನರಮಾನ್ಯನ ಜೀವನಕ್ಕೆ ಏತು ಮುಖ್ಯ. ಬೇಜಾರಾನಗ ఆయన ಕೇನೋಡು ಇನಿ ಆ ಬೇಜಾರಾನಗ ಜೋಕ್ಲು ಫಸ್ಟ್ಗೆ ಪೋಪಣೆ ಸೂಸೈಡ್ ಮಾಡ್ಪಣೆ ಇಂಚ. ಐಕೋಸ್ಕರ ನಮ್ಮ ತುಳುನಾಡ್ದ ಸೀಮೆದ ಆ ಒಂಜಿ ಪೊರ್ಲು ಎಂಚಿನ ಇಂಚಿನ ಆಚರಣೆಲು ಪೂರ ದಾಯಕ ಬರೋಂದುಲ್ಲ ಇಂಚಿತನ ಸಾಹಿತ್ಯ ನಮ್ಮ ಜೋಕ್ಲೆಗೆ ಕೇಣಂದಾಂಡ ಮಾತ್ರ ಆವತ್ತಂದೆ ಇಜ್ಜಿಂದಾಂಡ ಮನಸ್ಸು ಅರಳೆರ ಸಾಧ್ಯ. ಜಿ ತುಳುನಾಡ ಸೀಮೆ ಅವಳ ನಮ್ಮ ಪಡುಮಲೆ.